ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಚಿಕನ್ ಡ್ರೈ ಎಂಚ ಮಲ್ಪುನಂದು ತೂಕ ಒಂದು ಚಿಕನ್ ಸುಕ್ಕದನೇ ರೆಸಿಪಿ ಆಂಡಮೂಲಿಯನ್ ಮಸ್ತ್ ಡ್ರೈ ಬೊಕ ಮಸಾಲೆನ್ ಮಸ್ತ್ ಪೊಡಿ ಮಲ್ತದು ಪಾಡ್ದೆ ಮಸ್ತ್ ಲಾಯ್ಕ್ ಆಪುನಂದು ಸೈಡ್ ಟೊಮೆಟೊ ಸಾರು ಇತ್ತಂಡ ಭಾರಿ ಶೋಕದ ಕಾಂಬಿನೇಷನ್. ಮುಲಿಯಾನ ಅರ್ಧ ಕಿಲೋ ಚಿಕನ್ ತೆತ್ತಂದೆ. ಫಸ್ಟಿಗೆ ನಾನೊಂದೇನು ಮ್ಯಾರಿನೇಟ್ ಮಲ್ಪೆವಂತೆ. ಉಪ್ಪು ಬೊಕ್ಕ ಒಂಜಿ ಅರ್ಧ ಚಮಚ ಮುಂಚಿದ ಪೊಡಿ ಬೊಕ್ಕ ಒಂಜಿ ಕಾಲು ಚಮಚದಾತು ಮಂಜಲ್ದ ಪೊಡಿ, ಅರ್ಧ ಲಿಂಬೆ ಪುಳಿ ಒಂದು ಈತೇನು ಪಾಡ್ದು ನಮ್ಮ ಮ್ಯಾರಿನೇಟ್ ಮಲ್ಪುಗ. ಮ್ಯಾರಿನೇಟ್ ಮಲ್ತದಿಂದ ಒಂದು ಚಿಕನ್ದ ಪೀಸ್ ಲಾಯ್ಕ್ ಹಾಪುಂಡು ಉಪ್ಪು ಖಾರ ಒಯ್ತೊಂದು ಪೀಸ್ ತಿಂದರೆ ಲಾಯ್ಕ್ ಹಾಪುಂಡು ಚಪ್ಪೆ ಚಪ್ಪೆ ಇಪ್ಪುಜಿ ಐಕೊಂಜಿ 15 ನಿಮಿಷ ಮಲ್ತದ್ದು ಇಕ್ಕ. ಮುಲಿಯಾನ ಎಣ್ಣೆ ಪಾಡ್ದೆ ಒಂಜಿ ಚಮಚ ಕಿನ್ನೆ ಚಮಚಡು ಇತ್ತೆ ಮೂಲು ಕೊತ್ತಂಬರಿ ಇಡೀ ಕೊತ್ತಂಬರಿ ಒಂಜಿ ಚಮಚ ಚೂರು ಮೆತ್ತೆ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಜೀರಿಗೆ ಪಾಡಿಯೆ ಮುಂದೆ ಒಂಚೂರು ರೋಸ್ಟ್ ಮಲ್ಪುಗ. ಇತ್ತನಕ್ಕೆ ಕೆಂಪು ಮುಂಚಿ ಪಾಡಿಯನು 10 ಮುಂಚಿ ಪಾಡ್ದೆ ಒಂತೆ ಬೇವ್ರ ಸೊಪ್ಪು ದೆನ್ ಪೂರತ್ತೆ ಒಂಜಿ ನಿಮಿಷ ಫ್ರೈ ಮಲ್ಪುಗ ಪಂಡ ರೋಸ್ಟ್ ಮಲ್ಪುಗ ಲಾಯ್ಕಡು ಒಂದು ರೋಸ್ಟ್ ಆಣು ದೆನ್ ದೆಪ್ಪುಗೆ ಎತ್ತೆ ಪ್ಯಾನ್ ಹಿಡ್ದು ಇತ್ತೆ ಒಂದೇ ಪ್ಯಾನ್ಗೆ ಅನು ತಾರಾಯಿ ಪಾಡೊಂದುಲ್ಲೆ ಒಂಜಿ ಕಪ್ಪು ತಾರಾಯಿ ದಿತ್ತೊಂದೆಯನ್ನು ಪಂಡ ಒಂಜಿ ಕಿನ್ಯ ಗಡಿ ತಾರಾಯಿ ಉದನಿತ್ತೆ ನಮ್ಮ ಸರಿ ಫ್ರೈ ಮಲ್ಪೊಡು ಕಲರ್ ಚೇಂಜ್ ಆವಡು ಬ್ರೌನ್ ಆವಡು ಲಾಯ್ಕಡ್ ಫ್ರೈ ಮಲ್ಪುಗ ಗ್ಯಾಸ್ ಸ್ಲೋ ತೀದು ತುಲೆ ಇಂಚ ಕಲರ್ ಆವಡು ಇತ್ತೆ ಗ್ಯಾಸ್ ಆಫ್ ಮಲ್ತಾನು ಒಂದು ಚಪ್ಪೆ ಆವಡು ಮುಲಿತಾನು ಸುರೂಟು ಒಂದು ಇಡೀ ಮಸಾಲೆನ ಪೂರ ಪಾಡೊಂದುಲ್ಲೆ ಸಾಮಾನು ಪೂರ ಫಸ್ಟ್ಗೆ ನಮ್ಮ ಪೊಡಿ ಮಲ್ದಿತ್ತುನ್ಗ ಅಲ್ಲಿ ಇಂಚ ಪೊಡಿ ಆವಡು ಇತ್ತನೆಕ್ ತಾರಾಯಿ ಪಾಡ್ಗ ಫ್ರೈ ಮಲ್ದಿನ ತಾರಾಯಿನ ಪೂರ ಪಾಡೊಂದುಲ್ಲೆ ಅನ್ನು ಅರ್ಧ ಕಿಲೋ ಕೋರಿಗೆ ಒಂದು ಈತೆ ಹದ್ದು ಹೆಚ್ಚೆಲ್ಲ ತಾರಾಯಿ ಪಾಡ್ರೆ ಬಲ್ಲಿ ಮೂಲಿಯಾನು ಮಂಜಲ್ದ ಪೊಡಿ ಪಾಡಿ ಒಂಜಿ ಕಾಲು ಚಮಚ ಬೊಕ್ಕ ಗರಂ ಮಸಾಲ ಅರ್ಧ ಚಮಚ ಪಾಡಿ ಉದನಿತ್ಯಾನು ಪೊಡಿ ಮಲ್ತೆ ತುಲೆ ಇಂಚ ಇತ್ತೆ ಬಣಲದಿತ್ತೆ ಅನ್ಮೂಲು ನೆಕ್ 2 ಚಮಚ ಎಣ್ಣೆ ಪಾಡ್ಗ ಮಲ್ಲ ಚಮಚೋಡು ಅರ್ಧ ಚಮಚ ದಾಸಿಮಿ ಒಂದು ದಾಸಿಮಿ ಕಾಯಿನಾಗ ನೀರುಳ್ಳಿ ಪಾಡಿಯಾನು ರಡ್ಡು ಸರಿ ಸಣ್ಣ ಕೊಚ್ಚಿದ ಪಾಡೋಡು ಬೊಕ್ಕ ಬೇವ್ರ ಸೊಪ್ಪು ಇದು ನೀರುಳ್ಳಿನ ಸರಿ ಕಾಯೋಡು ನಮ್ಮ ಒಂಜಿ ಲೈಟ್ ಕಂದು ಬಣ್ಣ ಬರೋಡು ಅದ ಮಟ್ಟ ಕಾಯಗ ಇದು ಒಂಜಿ ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿಯಾನು ಗುದ್ದುದು ಮಲ್ದನೆ ಯಾನು ಇದು ಒಂದೇನು ಸರಿ ಪಜ್ಜಿ ವಾಸನೆ ಪೋನ ಮಟ್ಟ ಫ್ರೈ ಮಲ್ಪುಗ ಇದು ಮುಲ್ ಮ್ಯಾರಿನೇಟ್ ಮಲ್ದನ ಚಿಕನ್ ಯಾನು ಪಾಡಿಯೆ ಮ್ಯಾರಿನೇಟ್ ಮಲ್ಪೊಡಂದೆ ದಾಲ ಇಜ್ಜಿ ಡೈರೆಕ್ಟ್ ಎಲ್ಲ ಪಾಡುಲಿ ಒಂದಂತೆ ಮಿಕ್ಸ್ ಮಲ್ಪುಗಲ್ಲ ಈ ಕಡೆ ಮಿಕ್ಸ್ ಮಲ್ತದಿತ್ತೆ ಯಾನು ಒಂದೇನು 15 ನಿಮಿಷ ಬೇಯ್ಪವೆ 1/4 ಗಂಟೆ ಆಂಡು ತುಲೆ ಚಿಕನ್ ಬೇಯ್ದುಂಡು ಈ ಕಡೆ ನೀರ್ಲ ಪೂರ ಆಚಿದುಂಡು ನೆಕ್ಕಿತ್ತೆ ನಮ್ಮ ಮಸಾಲೆ ಪಾಡ್ಗ ಪೊಡಿ ಮಲ್ದಿನ ಮಸಾಲೆನ ಯಾನು ಮುಲ್ ಪಾಡೊಂದುಲ್ಲೆ ನೀರು ಬೋಡಂಡ ನಿಕುಲ ಸೇರ್ಸಾವಲಿ ಯಾನು ನೀರು ಮೂಲ ಪಾಡ್ದಿಸಿ ಇಂಜ ಮಿಕ್ಸ್ ಮಲ್ಪುಗ ಉಪ್ಪು ಪಾಡಿಯ ಮೂಲು ಉಪ್ಪು ಚಪ್ಪೆ ಎತ್ತಂಡ ಪಾಡೋಲಿ ಸುರುಟ್ಲ ನಮ್ಮ ಪಾಡ್ದ ಚಿಕನ್ಗೆ ಅಂಚ ಅದು ತೂದು ಪಾಡೋಡು ಹಾಕೊಂಡು ಮತ್ತೆ ಒಂದೇನು ಮಿಕ್ಸ್ ಮಲ್ತದು ಬಾಯಿ ಮುಚ್ಚಿ ಇದು 5 ನಿಮಿಷ ನಮ್ಮ ಬೇಯ್ಪಾಗ ಮಸ್ತ್ ಸ್ಲೋದಿ ಓಡು ಗ್ಯಾಸ್ ಮೂಲು ಇಜನ ಕಂಟುಂಡು 5 ನಿಮಿಷ ಆಂಡು ತುಲೆ ಮಸಾಲೆ ಪೂರ ಒಯ್ತೊಂದುಂಡು ಚಿಕನ್ ಡ್ರೈ ರೆಡಿ ಆತಂಡು ಫ್ರೆಂಡ್ಸ್ ಮಲ್ತು ತುಲೆ ಮಸ್ತ್ ಟೇಸ್ಟಿ ಆಪುಡು ನುಪ್ಪುಗು ಸೈಡ್ ಡಿಶ್ ಚಿಕನ್ ಸುಕ್ಕದ ಲೆಕ್ಕನೆ. ಫ್ರೆಂಡ್ಸ್ ಎನ್ನ ಚಾನಲ್ ಇಷ್ಟ ನನಗೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.